ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಇನಿ ಯಾನು ಭಾರತೊಡೆ ಮಸ್ತ್ ಪ್ರಸಿದ್ಧಿ ಪಡೆಯನಂಚಿನ ಅಂಚನೆ ಮಹಾರಾಷ್ಟ್ರದ ಔರಂಗಾಬಾದ್ ಪಂಪಿನಂಚಿನ ಊರು ಇತ್ತೆ ಅವು ಐತೆ ಪುದರ್ ಸಂಭಾಜಿನಗರ ಪಂದಾತಂಡು ಅಲ್ಪ ಇಪ್ಪುನಂಚಿನ ಎಲ್ಲೋರ ಕೇವ್ಸ್ಗೆ ಬೈದೆ. ನಮ್ಮ ಕರ್ನಾಟಕ ನಮ್ಮ ಸುಮಾರು ಬಾದಾಮಿ ಆದಿಪ್ಪು ಐಹೊಳೆ ಪಟ್ಟದಕಲ್ಲು ಅಂಚಿನ ಮಾತ ತೂದುಲ್ಲ ಆಂಡ ನಮ್ಮ ಭಾರತ ದೇಶೋಡು ಇಪ್ಪುನಂಚಿನ ಬೌದ್ಧ, ಜೈನ ಬುಕ್ಕ ಹಿಂದೂ ಧರ್ಮಕ್ಕೆ ಸಂಬಂಧಪಟ್ಟಿನಂಚಿನ ಗುಹಾಂತರ ದೇವಾಲಯ ಇಪ್ಪುನಂಚಿನ ಕೆಲವು ಜಾಗೆಲಿಟ್ ಎಲ್ಲೋರಲ ಒಂಜಿ. ಸೊ ಮುಲ್ಪ ತೂಯರೆ ಪೋಂಡ 17 ಹಿಂದೂ ಧರ್ಮಕ್ಕೆ ಸೇರಿನಂಚಿನ ಅಂಚನೆ 15 ಬೌದ್ಧ ಧರ್ಮಕ್ಕೆ ಸೇರಿನಂಚಿನ ಅಂಚನೆ 5 ಜೈನ ಧರ್ಮಕ್ಕೆ ಸೇರಿನಂಚಿನ ಗುಹಾಂತರ ದೇವಾಲಯಗಳು ಉಲ್ಲ. ಬಲೆ ಎಲ್ಲೋರ ಕೇವ್ಸ್ ನೆತ್ತ ವಿಶಿಷ್ಟತೆ ಎಂಜಿನ ಅಂದ ಇನಿ ತೂಕ. ಸೊ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮಾಡ್ಬಾರಾಗ ಮದಪೊಚ್ಚಿ ಮುಲ್ಪದ ಗುಹೆಕ್ಕುಲ ನಿರ್ಮಾಣ ಮಲ್ತಿನಕ್ಲು ರಾಷ್ಟ್ರಕೂಟರು ಮುಲ್ಪ ಹಿಂದೂ ಜೈನ ಬೊಕ್ಕ ಬೌದ್ಧ ಧರ್ಮಕ್ಕೆ ಸಂಬಂಧಪಟ್ಟಿನ ಗುಹೆಕ್ಕುಲು ಉಲ್ಲ. ಈ ಒಂಜಿ ಕೊಡಿಮರ ಬೊಕ್ಕ ಈ ದೇವಸ್ಥಾನ ಉಂಡತೆ ಇಂದು ಕೈಲಾಸನಾಥ ದೇವಸ್ಥಾನ ಪಂದ್ ಮಸ್ತ್ ಜನ ನಮ್ಮ ಎನ್ನಿವ ಅಜಂತ ಬೊಕ್ಕ ಎಲ್ಲೋರ ರಡ್ಲ ಕೈತಲ್ ಉಂಡು ಒಂಜೇ ಪ್ಲೇಸ್ ಪಂದ್ ಅಂಡ್ ಅಂಚತ್ ಅಜಂತ ಎಲ್ಲೋರ 100 ಕಿಲೋಮೀಟರ್ ದೂರ ಡಿಸ್ಟೆನ್ಸ್ ಉಂಡು. ಇಂದು ಇತ್ತೆ ಎಲ್ಲೋರ ಕೇವ್ಸ್ ಇಂದು ಇಪ್ಪುನು ಮಹಾರಾಷ್ಟ್ರದ ಔರಂಗಾಬಾದ್. ನಮ ಎಲ್ಲೋರ ಕೇವ್ಸ್ಗೆ ಎಂಟ್ರಿ ಕೊರ್ನಾಗ ನಮಕ್ ಸುರೂಕು ತಿಕ್ಕುನು ಕೈಲಾಸನಾಥ ಪನ್ಪಿನವು ಅಲ್ಪ ಸುಮಾರು ಪುರಾಣದ ಕಥೆಕ್ಕುಲೇನು ಕೆತ್ತದೇರು ಮುಲ್ಪದ ನಿಕ್ಲಿಕ್ಕೆ ಸುಮಾರು ಮೂರ್ತಿಲು ಉಲ್ಲ. ಸೊ ಐಟ್ ಮಾತ ರಾಮಾಯಣ ಮಹಾಭಾರತ ಐತ ಕಥೆಕ್ಕುಲೇನು ಮುಲ್ಪದ ಇತ್ತೇರು. ಒಂದು ಒಂಜಿ ಮುಲ್ಪ ಪೇಂಟಿಂಗ್ ಮಾತ ಇತ್ತಂಡು ಅವು ಮಾತ ಇತ್ತೆ ಪೋತುಂಡು ಬೊಕ ಸುಮಾರು ಮೂರ್ತಿನ ಔರಂಗಜೇಬ್ನ ಟೈಮ್ಡು ಮಾತ ಅವೆನ್ ನಾಶ ಮಲ್ತೇರು ಪಂದಲ ಮುಲ್ಪದ ರೆಕಾರ್ಡ್ಸ್ ಪನ್ಪುಂಡು. ದುಮ್ಮುದಕ್ಲ ನಿಜವಾದ್ಲ ಗ್ರೇಟ್ ದಾಯಿ ಪಂಡ ಆತು ಮಲ್ಲ ಗುಡ್ಡಡಿಪ್ಪುನಂಚಿನ ಕಲ್ಲುನು ಪಾದದ ಕಲ್ಲುನು ಕೆತ್ತದು ಅವೆಟ್ ಈತಿ ತೆಲ್ಯ ಮಾತ ಸೂಕ್ಷ್ಮ ಕೆತ್ತಲನಲ್ಲಿ ಮಾತ ಮಲ್ತಿದ್ದೇರು ಪಂಡ ನಿಜವಾದ್ಲ ಅಕ್ಲಿ ಗ್ರೇಟ್ ಅಂತ ಪನೊಲಿ. ಮುಲ್ಪತುಲ್ಲೆ ರಾವಣೆ ಕೈಲಾಸ ಪರ್ವತನ ದೇರ್ತಿನಂಚಿನ ಒಂಜಿ ಮೂರ್ತಿ ಉಂಡು. ಆ್ಯಂಡ್ ಈ ವಿಡಿಯೋಡ್ ತೂಲೆ ಥಾಯ್ ಮಂಡ ಥಾಯ್ಲೆಂಡ್ ಬತ್ತಿನ ಪ್ರವಾಸಿಗರಿಗೆ ಥಾಯ್ಲೆಂಡ್ದ ಥಾಯ್ ಭಾಷೆಡ್ ಅಕ್ಲಿಗೆ ಪಂದ್ ಕೊರೊಂದುಲ್ಲೆರ್ ಮುಲ್ಪದ ಹಿಸ್ಟ್ರಿ ಮಾತ. ಇಂದು ಇತ್ತೆ ಬೌದ್ಧ ಧರ್ಮಕ್ಕೆ ಸಂಬಂಧಪಟ್ಟಿನ ಒಂಜಿ ಚೈತ್ಯ ಬೊಕ ನಮ್ಮ ಎಲ್ಲಿ ಒಪ್ಪನಾಗ ಟೆಕ್ಸ್ಟ್ ಬುಕ್ಡ್ ಮಾತ ತೋನಿತ್ತ ಎಲ್ಲೋರ ಕೇವ್ಸ್ ಪಂಡ ಪಿಕ್ಚರ್ ಬರೋಂತರು ಅಂದು ದುವೇ ಪಿಕ್ಚರ್ ತುಲೆ. ಎಲ್ಲೋರ ಕೇವ್ಸ್ಗೆ ಕೈತಲ್ದ ರೈಲ್ವೆ ಸ್ಟೇಷನ್ ಪಂಡ ಅವು ಔರಂಗಾಬಾದ್ ರೈಲ್ವೆ ಸ್ಟೇಷನ್ ಅಂಚನೆ ಕೈತಲ್ದ ಏರ್ಪೋರ್ಟ್ ಔರಂಗಾಬಾದ್ ಏರ್ಪೋರ್ಟ್ ಅಂಚನೆ ನಿಕ್ಲೆಗ್ ಮುಲ್ಪ ಬೇತೆ ಕಡೆ ಮಸ್ತ್ ಕಡೆ ಟ್ರೈನ್ ಮಾತ ಅವೈಲಬಿಲಿಟಿ ಇಜ್ಜಿ. ನಿಕ್ಲೆಗ್ ಫ್ಲೈಟ್ ಆವಡ್ ಓವೇ ಆವಡ್ ಕಂಟಿನ್ಯೂಸ್ ಬೋಡ್ದಿತ್ತಿನ ಪುಣೆ ಅತ್ತನ ಮುಂಬೈಗೆ ಬತ್ತದೇ ಬರೋಡಾಪುನು. ಸೊ ಅಂಚಾದ ನೆಕ್ಸ್ಟ್ ಟೈಮ್ ನಿಕ್ಕುಲು ಪ್ಲ್ಯಾನ್ ಮಲ್ತನ ಮಹಾರಾಷ್ಟ್ರ ಮಿನಿ ಪ್ಲ್ಯಾನ್ ಮಲ್ತನ ಖಂಡಿತವಾದ್ಲ ಎಲ್ಲೋರ ಕೇವ್ಸ್ ಐತ ಕೈತಳ್ಳು ಜ್ಯೋತಿರ್ಲಿಂಗ ಆಯ್ನಂಚಿನ ಕೃಷ್ಣೇಶ್ವರಂಡು ಅಂಚನೆ ಕೈತಳ್ಳು ಶನಿಶಿಂಗ್ನಾಪುರ. ಸೊ ಒಂದು ಆದಿತ್ಯದ ಇನಿತ್ತ ಎಲ್ಲೋರ ಕೇವ್ಸ್ ಬಗ್ಗೆ ತೋರಿಸಿದ ವಿಡಿಯೋ ನಾನೊಂದು ಹೊಸ ವಿಡಿಯೋ ಜೊತೆಗೆ ನಾನೊಂದು ದಿನ ತಿಕ್ಕುವೆ. ಆತ್ನಟ್ಟ ಟೇಕ್ ಕೇರ್, ಬಾಯ್ ಬಾಯ್.